ಗೆಸ್ ಗುಡ್ ಮಾರ್ನಿಂಗ್ ಮಾತಾಡಿಗ್ಲಾ ಹಿಟ್ಟೆ ಅರ್ಲಿ ಮಾರ್ನಿಂಗ್ ಅತ್ತು ಲೇಟ್ ಮಾರ್ನಿಂಗ್ ಅಂಡ್ ಸಾನ್ವಿನ ಪುರ ಮೀದು ಪುರ ಆಂಡ್ ಅದಕ್ಕೋಸ್ಕರ ಒಂಚೂರು ಲೇಟ್ ಆಂಡ್ ವ್ಲಾಗ್ ಅಂತ ಸ್ಟಾರ್ಟ್ ಮಾಡಿದಾಗ ಸರಿ ಇತ್ತು ಒಂಜಿ ನಮ್ಮ ಕಾಂಡದ ಮಾತ ಬೇರೆ ಮುಗಿತದು ಒಂಜಿ ದಾದ ಒಂಜಿ ರೂಟೀನ್ ಆಪುಂಡು ತೂಕ ಅಂಚನೆ ಸಾನ್ವಿ ಬಾಬಾಗ ಈತದೊಂಜಿ ವೆದರ್ ಎಂಚ ಪಂದೆ ಅರ್ಥ ಆಪುಜಿ ಕಾಂಡೆ ಕಾಂಡನಾಗ ಚಳಿ ಆಪುಂಡು ಕಾಂಡೆ ಹಿಡ್ದು ರಾತ್ರಿ ಮುಟ್ಟ ಶೆಕೆ ಪುಂಡು ಇತ್ತೆ ನ್ಯೂಸ್ ಪೇಪರ್ ಪೂರ ಆಲ್ರೆಡಿ ಬೈದನ್ 48 hours ದೊಂಬು ಮಸ್ತ್ ಉಂಡು ಏರ್ಲ ಪಿದೇ ಪೋಚಿ ಬಂದು ಬಟ್ ಅದನ್ನು ಪಿದೇ ವೇಲನ್ನು ಅಂಡ ಪಿದೇ ವೇಲೆ ಮನ್ಪುಡು ಆಪುಂಡು ಅಲ್ಲ ಮನ್ಪರ್ಲ ಆಪುಜಿ ದೊಂಬಂತೂ ಖಂಡಾಪಟ್ಟೆ ತುಲೆ ದೊಂಬಂತೂ ಕಂಡಾಪಟ್ಟೆ ಉಂಡು ನಿಕ್ಲೆ ಮಾತ್ರೆಗಳು ಗೊತ್ತುಂಡು ಅಂಚದು ಸಾನ್ವಿನ ಲಿಪ್ಸ್ ಮಾತ ಡ್ರೈ ಆದ ಪುಡ ಒಂದುಂಡು ಅಂಚ ಆಯ್ತು ಜೈದೇರು ಲಕ್ಕದುಪ್ಪನಾಗ ಬುಡ್ ಪೂಜೋಲು ಎಣ್ಣೆ ಪುರ ಪೂಜಾರೆ ಅಲ್ಲೊಂಜಿ ಲಿಪ್ಸಿಗೆ ಒಂಜಿ ಎಣ್ಣೆ ಪೂಜಿಟ್ಟು ಬರ್ಕ ಬಕತೂಕ ನಮ್ಮ ಕಾಂಡದ ಒಂಜಿ ಕೆಲಸ ಬೇಗ ಬೇಗ ಮಲ್ತೊಂಡ ಓವೆಣ್ಣೆ ಪೂಜೆ ಪಂಡ ತಾರದಿನ ಪೂಜೆ ಬಾರ್ಲದ ಲಿಪ್ಸ್ಗೆ ಒಂಜಿ 2 ದಿನ ದಿಂಚಿ ಉಂಡು ಅವೇ ಪುಡಾದಂಡು ಲಿಪ್ಸ್ ಪೂರ ಮೆಡಿಕಲ್ ಜೋಕುಲ್ನ ವ್ಯಾಸ್ಲಿನ್ ಮಿನಿ ತಿಕ್ಕುಣ ಅನ್ಕೇಂಡ ಬಟ್ ಅವ್ರು ಪಂಡೇರು ಜೋಕ್ಲೆಗ್ 1 year ಮುಟ ನಾವು ವ್ಯಾಸ್ಲಿನ್ ಆವಡ್ ಇಂಚಿನೇ ಪೂಜೆ ಬಲ್ಲಿಗೆ ಲಿಪ್ಸ್ಗೆ ಅಕಲೆಗೆ ಲೂಸ್ ಮೋಷನ್ ಪೂರ ಆಪಿನ ಚಾನ್ಸಸ್ ಉಂಡು ಒಂದು ಅದಕ್ಕೋಸ್ಕರ ನಿಕಲು ತಾರದೆಣ್ಣೆನೇ ಪೂಜೆಲೆ ಬಂದು ಪಂಡೇರು ಅಂಚ ಅದು ತಾರದೆಣ್ಣೆ ಅಂತ ನಮ್ಮ ಇಲ್ಲ ಮನ್ಪುವ ಇಲ್ಲ ಮನ್ಪೋ ಬಂಡ ಅಂಚತ್ತು ಕೊಪ್ಪರ ಬುರ ಮಲ್ತದ್ದು ಮಿಲ್ಲರ್ದು ಎಣ್ಣೆ ಕನಪ ಅಂಚ ಫ್ರೆಶ್ ತಾರದೆಣ್ಣೆಲ್ಲ ಉಂಡು ಆ ತಾರದೆಣ್ಣೆನೇ ಪೂಜೆನು ನಿಕಲ್ನ ಬಾಲೆಗ್ಲ ಲಿಪ್ಸ್ ಪೊಡದಿತ್ತಂಡ ತಾರದೆಣ್ಣೆನೇ ಪೂಜಿಲಿ ಜಾಸ್ತಿ ಅದು ಐಟೆ ನಾರ್ಮಲ್ ಅದು ಗುಣ ಹಾಕೊಂಡು ಅಂಚನೈತೆ ಕಚ್ಚಿ ಪೌಡತೆ ಅದಕ್ಕೋಸ್ಕರ ಐತೆ ಒಂಜಿ ದಾಲ್ಲ ಬೀನ್ಸ್ ಉಪ್ಪು ಕರೆಲ್ಲ ಮನ್ಪೊಡುಂಡು ರಪ ಒಂಜಿ ಆ ಬೇಲೆಲ್ಲ ಮುಗಿತದ್ದು ಬರ್ಕನಮ್ಮ ಗಾಯ್ಸ್ ಶೆಕೆ ಪಂಡ ಕಂಡಾಪಟ್ಟೆ ಶೆಕೆ ಉಂಡು ಇಂಕಂತೂ ಜೋರು ಬಾಜಲ್ಲ ಒಂದೊಂದು ದಾತ ಅನ್ಕೊಂಡು ಕೋಲ್ಡ್ ಅಂತೂ ಬರ್ರೆ ಇಜ್ಜಿ ಈ ಟೈಮಲ್ಲಿ ಸಾನಿ ಬಾಬುಗಂತೂ ಪ್ರಾಬ್ಲಮ್ ಹಾಕ್ಕೊಂಡು ಅಂಚ ಅದು ತುಲೆ ಒಂದು ಫ್ರಿಡ್ಜ್ ಹಿಡ್ದು ಎತ್ತೀನಿ ನಾನು ಪೈನಾಪಲ್ದ ಒಂಜಿ ಫ್ಲೇವರ್ನು ಒಂದೇನಿತ್ತು ಬೆಚ್ಚ ನೀರಿಗೆ ಪಾಡ್ದು ಜ್ಯೂಸ್ ಮಂತು ಪರೋಡು ಹತ್ಲ ಆಸೆ ಒಂದುಂಡು ಜ್ಯೂಸ್ ಮಂತು ಪರ್ಕ ಬಂದು ಒಂಜಿ ರಪ ಜ್ಯೂಸ್ ಮಂತದ ಒಂಜಿ ಪರೋನ್ಗ ರಾಜೇರ್ ಬೈಜೇರ್ ರಾಜೇರಿಗೆ ಒಂಜಿ ಗ್ಲಾಸ್ ಮಲ್ತಿ ಓಡಿತ್ತೆ ಖುಷಿ ಅವರೆಗ್ಲ ಅರೆಗಂತೂ ಜ್ಯೂಸ್ ಮಂಡ ಮಸ್ತ್ ಇಷ್ಟ ತುಕ ರಾಜೇರವರ ಬರೋನಾಡಿ ಸಾನಿ ಲಕ್ಕುನೆಲ್ಲ ಪೊಡ್ತಾಂಡ್ ಗೈಸ್ ನಾನು ಅಲ್ಲಿಗೊಂಜಿ ಕ್ಯಾರೆಟ್ ಪ್ಯೂರಿ ಮನ್ಪೊಡು ಅಂಚಾಯ್ತ ಮಧ್ಯಾಹ್ನ ಅಂತ ಜೀರ್ಣ ಬೇಗ ಹಾಕೊಂಡು ಅದಕ್ಕೋಸ್ಕರ ಕ್ಯಾರೆಟ್ದ ಪ್ಯೂರಿ ಮನ್ಪೆ ದಿನಕ್ಕೊಂದು ಟೈಪ್ದ ಪ್ಯೂರಿನ ಕೊರೊಂದುಲ್ಲೆ ಬಡ ಅಲ್ಲಿಗೊಂಚೂರು ಅಭ್ಯಾಸ ಹೊಡತ್ತೆ ಅದಕ್ಕೋಸ್ಕರ ರಪ ಒಂಜಿ ಕ್ಯಾರೆಟ್ದ ಪ್ಯೂರಿನ ಮಂತೊನ್ಗ ಗೈಸ್ ರಾಜರು ಬರ್ತೀರಿ ರಾಜರಿಗೆ ಒಂಜಿ ಜ್ಯೂಸ್ ಕೊರ್ಕ ಗೈಸ್ ರಾಜರಿಗೆ ಕಡೆ ಪಂಡೆ ಜ್ಯೂಸ್ ಮಂತಿತ್ತೆ ಅಂತಂದು ಈ ದೊಂಬುಗು ಈ ಜ್ಯೂಸ್ ಬಾರಿ ಶೋಕ್ ಹಾಪುಂಡು ಅದೇ ಅದೇ ಬಾರಿ ದೊಂಬುಂಡು ಯಾನ್ ಒಂಜಿ ಗ್ಲಾಸ್ ಪರ್ದಾಂಡು ಆಲ್ರೆಡಿ ಅಂಚ ನೀರು ಪರ್ಲೆ ಎಸ್ ನೀರು ಪರ್ಲೆ ಪಿದೆ ಪೋರೆ ಬಲ್ಲಿ ಬಂದ್ಪಿರಾಂಡು ದಾದ ಅನ್ಪುಂಡು ಪಿದೆ ದಕಲ್ನ ಬೇಲೆ ನಮ್ಮ ಉಲ ಕುಲ್ಲುಂಡು ಆಪುಜಿ ಅಂಚ ಪಕ್ಕ ದಾಲ ಪಂಡಿತನ ರಡ್ದು ಪಾತೆರ ಬನ್ನಿ ಸಾಕಾತನ ಭಯಂಕರ ఒక వీడియోస్ అంతా షేర్ మల్పలే ఎన్నలెక్కడు వీడియోస్ మెల్ల మెల్ల మల్తొందుండు గైస్ దాదా అవునుండు నింక్లకి ಅರ್ಥ ಆਉਂದಿದ್ದಿ ವಿಷಯ ಅರ್ಥ ಆಯ್ತು ನಾನು ಏತಾಪುಣ ತಿಂಕ್ ಟ್ರೈ ಮಂತೊಂದುಲ್ಲೆ ವಿಡಿಯೋಸ್ ಅಂತ ಲೈಕ್ ಮಂತೊಂದೆ ಪೋಂದುಲ್ಲೆ ನಮ್ಮ ಪ್ರಕಾರ ನಾರ್ಮಲ್ ಉಂಡು దాదా నడుట ಒಂಚೂರು ಇಶ್ಯೂಸ್ ಇತ್ತುಂಡು ಅವು ಅಂತ ಮೇರೆಗೆ ಇಶ್ಯೂ ಅಂಡ್ ಎಂಕೆ ಇಶ್ಯೂ ಅಂಡ್ ಬೇತ ಇಲ್ಲಾಡು ಅಂತ ಇಶ್ಯೂಸ್ ಅಂದೆ ಇಶ್ಯೂಸ್ ಇತ್ತನ ಅಂಚದ ಬ್ರಜ್ಜಾಂಡು ಅಂಚಾದಿತ್ತ ನಾನಾ ವಲ್ಲ ಒಂಚೂರು ಪಿದೈ ಪುರ ಪಾರೆ ಸ್ಟಾರ್ಟ್ ಮಾಡ್ಕೊಡಾತಿ ಸೊ
ತೂಕೆ ನಾನಂತೆ ಪಿದಾಯಿ ಪೋಪಿನ ಬಾಲ್ಯಲ್ಲ ತೊಂದಂತ ಪಿದಾಯಿ ಪೋಪಿನ ವಿಡಿಯೋಸ್ ಬರ್ಕೊಂಡು ಅಂಚ ಮತ್ತೆ ಉಳ್ಳಾಗಡ್ಡೆ ಕ್ಯಾರೆಟ್ ಬೇಯೊಂದುಂಡು ಗಾಯ್ಸ್ ನಾನತ್ತೆ ಪ್ಯೂರಿ ಹೊರಡತ್ತೆ ಭಯಂಕರ ಮಾರೆ ಯಾನೊಂಚೂರು ಕುಜಲ್ಲ ಬರ್ಸಿದ್ದಲ್ಲ ಬತ್ತು ಕುಲ್ನಿ ಮಾತ್ರ ನಮ್ಮ ಅಂಚನೆ ನಮ್ಮ ನಾರ್ಮಲ್ ಅದೇ ಪುನಃ ನ್ಯಾಚುರಲ್ ಅದೇ ಬರೋಡತ್ತೆ ವಿಡಿಯೋಸ್ ದೇಪಣ ನಮ್ಮ ನೋ ಸ್ಕ್ರಿಪ್ಟೆಡ್ ಪಂದ್ ನಮ್ಮ ಒಂದೆಟ್ಟೆ ಉಂಡು ಅಂಚ ಅದು ನಮ್ಮ ಏನು ಚೊಲ್ಲ ಅಂಚನೆ ತೋಜನ್ ಕೆಲವರು ಮೇರೆ ಹೆಂಗೆ ನೆರ್ಪೇರು ಒಂತೆ ಹೇರ್ ಸ್ಟೈಲ್ ಒಂಚೂರು ಚೇಂಜ್ ಅಂತೊನ್ಲೆ ಡ್ರೆಸ್ ಸ್ಟೈಲ್ ಒಂಚೂರು ಚೇಂಜ್ ಅಂತೊನ್ನೆಂದೆ ಬಟ್ ಯಾನ್ ಎಂಚ ಪಂಡ ನಮ್ಮ ಇಲ್ಲಡು ಪುನಃ ಬ್ಲಾಗ್ ನಮ್ಮ ಒಂಚೂರು ಪಿದಾಡೋಡು ಓಕೆ ಅಂಡ ಮಸ್ತ್ ಪಿದಾಡಿಂಡ ಅವು ನಮ್ಮ ವ್ಲಾಗ್ಗೋಸ್ಕರ ಪಿದಾಡ್ನೊಂದು ಆಪುಂಡು ನಮ್ಮ ಇಲ್ಲಡು ಅವು ಒಂಚೂರು ಪೇರು ತೋರ್ಪಡಿಕೆ ಆಪುಂಡು ಅದಕ್ಕೋಸ್ಕರ ಯಾನ್ ಎಂಚ ಸಿಂಪಲ್ ಆದುಲ್ಲೆ ಅವೇನೇ ಅಂತ ತೋಜಾರೆ ಟ್ರೈ ಮಾಡ್ಪುನು ಅಂಚ ಆಯ್ತಿ ಸರಿ ಆಯ್ತಿ ಗೈಸ್ ನಿಕಲಿಗೆ ಎಂಚ ಏನೋಡು ಪನ್ಲೆ ನಿಕಲ್ಲ ಒಂಜಿ ಒಪಿನಿಯನ್ ಪನ್ಲೆ ಅಂಚ ಅದು ಯಾನು ಇಲ್ಲಡು ಎಂಚ ಡ್ರೆಸ್ ಉಡುಪು ಆ ಡ್ರೆಸ್ ಯಾನು ವ್ಲಾಗ್ ಮನ್ಬೊಕ್ಕ ಹೆಚ್ಚಿನಕ್ಲೆಗ ಅಂದಾಜ್ ಆಪುಂಡು ಬಾಲೆ ಪೂರ ಉಂಡು ಕಿಂಜ ಬಾಲೆ ಅಂಚ ಅದು ಗಡಿ ಗಡಿ ಡ್ರೆಸ್ ಚೇಂಜ್ ಮಂತೊಂದು ಪರ್ಲ ಆಪುಜಿ ಅಂಚ ಕೆಲವೊಬ್ಬರ ಪ್ರಾಬ್ಲಮ್ಸ್ ಆಪುಂಡು ಅಂಚ ಸರಿ ರಾಜರ ಬೇಗ ಬೇಗ ಜ್ಯೂಸ್ ಬರ್ಲ ಎಂಕ್ಲೆ ನಂಜಿ ಅಪ್ಪೆಲ್ಲ ಬಿಡ್ರಂಡತೆ ಅಂದ್ ಅಪ್ಪೆಲ್ಲ ಬಿಡ್ಪಿ ನಾನು ಮೇರೆ ಬಾರಿ ಬೇಜಾರು ಬಾಲೆ ಬೋಪುಂಡು ಅಂಚ ಅದು ಬಾರಿ ಬೇಜಾರು ಕಾಂಡೆ ಪೋಕ ಅಂತ ಅಂತೀರ ಇತ್ತ ಗಂಟೆ 4:09 ಗಂಟೆ 4:09 ಇತ್ತ ಎಂಕ್ಲೆ ಡೌಟ್ ಇತ್ತ ರಾತ್ರಿನೇ ಹೋಗ ನಂದಿಲ್ಲ ಗೊತ್ತಿಜ್ಜಿ ಬಾರಿ ಲೇಟ್ ಬಂತದ್ದಿಲ್ಲೇರು ಅಂಚನೆ ನಮ್ಮ ಅಮ್ಮನ ಬರ್ತ್ಡೇ ಅಮ್ಮನ ಬಂಡೆ ನಮ್ಮ ಮಾಮಿನ ಬರ್ತ್ಡೇ ಅಂಚ ಅದು ಮೇರೆ ಐತೆ ಕೇಕ್ ಪ್ರಗಂಡ್ರೆ ಪೋತೇರು ಇಂಥ ಸ್ಪೆಷಲ್ ದಾದಂತ ಪನ್ಪಿನಿಕ್ಲೆಗ್ ಒಂದು ವೀಡಿಯೋನು ಇನ್ನಿತ ದಿನ ಏನು ಮಾರ್ನಿಂಗೆ ಪಂತುವೆ ಬಟ್ ನಿಕ್ಲೆಗ್ಲ ಸರ್ಪ್ರೈಸ್ ಆವಡ್ ತುಪ್ಪಡ್ ಬಂದು ಏನು ಇತ್ತೆ ಹೊನೊಂದಿಲ್ಲ ನಿಕ್ಲೆಗ್ ಅಂಚ ಇನಿ ಅಮ್ಮನ ಬರ್ತ್ಡೇ ಅದೇ ವಿಶ್ ಮಂತೊನ್ಗ ಮೇರೆ ಕೇಕ್ ಅನ್ನು ನಡಬೇಕ ನಮ್ಮ ವಿಶ್ ಮಂತೊನ್ಗ
ಮಸ್ತ್ಗೆ ನಮಗೆ ಹ್ಯಾಪಿ ಬರ್ಡೇ ಪನ್ನೊಂದು ಅರೆಗೊಂಜಿ ಬಾಯ್ ಕೊರ್ಕ ಅರೆಗ ಮಸ್ತ್ ಫೇವ್ರೇಟ್ ಒಂದು ನಾನಲ್ಲ ಚೆನ್ನ ಮಸಾಲ ಅಲ್ಲ ಬಿಟ್ಟು ದಾಬದ ಅಂದು ಅಂಚ ಗಾಯಸಿ ನೀ ಅಮ್ಮನ ಬರ್ಡೇಗೆ ಸ್ಪೆಷಲ್ ನಾನು ಬೊಕ್ಕ ಚೆನ್ನ ಮಸಾಲ ಅಲ್ತು ಬೊಕ್ಕ ಪನ್ನೀರ್ ಪೆಪ್ಪರ್ ಅಲ್ತು ಬೊಕ್ಕ ಪನ್ನೀರ್ ಫ್ರೈಡ್ ರೈಸ್ ಒಂದು ಮಸ್ತ್ ಇಷ್ಟ ಈಗ ಒಂದೊಂದು ಚೂರು ಕೊರ್ಕರಿಗೆ ಹಾಂ ಎಂಚುಂಡು ಶುಕೊಂಡತಿ ಅಂಚ ಸರಿ ಗೈಸ್ ನಾನು ಎಂಗ್ಲೆಗ್ಲ ಜೋರ್ ಪಟ ಒಂದುಂಡು ಅಂಚ ಎಂಗ್ಲೊಂಜಿ ಒಣಸ್ ಮನ್ಪುವ ಅಂಚನೆ ಅಮ್ಮ ಪನ್ಪೇರ್ತುಲೆ ಈ ಸತಿ ಅಮ್ಮ ಪನ್ಪೇರು ದಾದಿ ಈ ವಿಡಿಯೋ ಇಷ್ಟ ಆದಿತ್ತಲ್ಲ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ತಿಳಿ ಅಮ್ಮ ವಂಡರು ಸಬ್ಸ್ಕ್ರೈಬ್ ಮನ್ಪೊಡ್ನಿಕಲು ಆಯ್ನಾತ ಶೇರ್ ಮನ್ಪೊಡಿ ಈ ವಿಡಿಯೋನು ಈ ಸತಿದ ಲೈಕ್ ಎಂಚ ಬೋಬುಂಟು ಅಮ್ಮ ಪಂಡೇರು ಅಂಚ ಸರಿ ಗೈಸ್ ನಾನು ನೆಕ್ಸ್ಟ್ ಲಾಗಡೆ ಹೊಸ ಕಂಟೆಂಟ್ ಅನ್ಪತ್ತೊಂದು ಬರ್ಪ ಅಂಕಲು ಅತನೇಟ ಟಾಟಾ ಬಾಯ್